ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20 ಆಜಿ ಮೂಜಿ 20 ಮೂಜಿ ಬಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ 31/12/19 ಮಧುವನ. ಹೊಸ ವರ್ಷೋಡು ಸದಾ ಒಳವು ಉತ್ಸಾಹಡು ರಾವೊಂದು ಅಂಚೆನೆ ಮಾತೆರ್ನಲ ಪ್ರತಿ ಮಹಾದಾನಿ ವರದಾನಿ ಆದಿತ್ತದು ವ್ಯರ್ಥನು ಸಮಾಪ್ತಿ ಮಲ್ಪುಲೆ. ಇನಿ ಹೊಸ ಯುಗ ಹೊಸ ಸೃಷ್ಟಿದ ರಚಯಿತ ಬಾಪ್ತಾದ ತನ್ನ ನವ ಅತನ ಹೊಸ ಯುಗ ಆಧಾರಮೂರ್ತಿ ಜೋಕ್ಲೆನು ತೂವೊಂದುಲ್ಲೆರು. ಬಾಪ್ತಾದರ್ನ ಜೊತೆ ಜೊತೆ ನಿಕುಲು ಮಾತ ಜೋಕುಲು ಸದಾ ಸಹಯೋಗಿ ಆದುಲ್ಲರು. ಆಯ್ನೆರ್ದವರ ನಿಕುಲೆ ಆಧಾರಮೂರ್ತಿ ಆದುಲ್ಲರು. ಪ್ರಪಂಚದ ಲೆಕ್ಕೊರ್ದು ಇನಿತ ದಿನ ವರ್ಷದ ಸಂಗಮವಾದುಂಡು. ಪರತ್ತು ವರ್ಷ ಸಾಗೊಂದುಂಡು ಬೊಕ್ಕ ಹೊಸ ವರ್ಷ ಬರನುಂಡು. ಇಂದು ವರ್ಷದ ಸಂಗಮದ ದಿನ ಬೊಕ್ಕ ನಿಕುಲು ಕುಳ್ದರು ಬೇಹದ್ದದ ಸಂಗಮುಡು. ನಿಕುಲು ಮಾತೆರ್ಲ ಹೊಸ ವರ್ಷದ ಜೊತೆ ಜೊತೆಗೆ ಹೊಸ ಯುಗದ ಪ್ರಯುಕ್ತ ಮಾತೆರೆಗ್ಲ ಶುಭಾಶಯನು ಕೊರ್ಪರು. ಒಂಜಿ ದಿನದ ಶುಭಾಶಯ ಅತ್ತು ಅಂಡ ಹೊಸ ಯುಗದ ಮಸ್ತ್ ಜನ್ಮದ ಶುಭಾಶಯನು ಕೊಡ್ತಾರೆ. ಈ ಸಂಗಮಡು ಮಸ್ತ್ ಎಡ್ಡೆ ಅನುಭವ ಮಲ್ಪರು. ಈ ಸಮಯಡು ಎಂಕುಲು ಬ್ರಾಹ್ಮಣ ಆತ್ಮನ ಜೊತೆ ಅತನ ಹೊಸ ಜೀವನವಾದುಂಡು. ಹೊಸ ಜೀವನ ಬ್ರಾಹ್ಮಣ ಸಂಸಾರನೆ ಹೊಸದಾದುಂಡು. ಅಮೃತವೇಲಿಡ್ದು ತೂಂಡಲ ಹೊಸ ಶಬ್ದಲು ಹೊಸ ಪ್ರೀತಿ ಹೊಸ ಪ್ರಪಂಚದ ದಿನಚರಿ ಅಂಚನೆ ಹೊಸ ಜೀವನದ ಬ್ರಾಹ್ಮಣ ಜೀವನದ ದಿನಚರಿಡು ಏತೊಂಜಿ ಅಂತರ ಉಂಡು. ಮಾತಲ ಹೊಸತಾದುಂಡು. ಸ್ಮೃತಿ ವೃತ್ತಿ ಹೊಸತು ದೃಷ್ಟಿ ಮಾತಲ ಬದಲಾದು ಬುಡ್ತುಂಡತ್ತೆ. ಅಂಚನೆ ಹೊಸ ಜೀವನ ಏತೊಂಜಿ ಪ್ರಿಯ ಆದುಂಡು. ಅಂಚನೆ ತೀಯರ್ಡ ಹೊಸ ವಸ್ತುದ ಬಗ್ಗೆ ಮಾತೆರೆಗ್ಲ ಪ್ರಿಯ ಆದುಪ್ಪುಂಡು. ಪರತು ವಸ್ತುನು ಬುಡೋಡು ಒಂದು ಆಪುಂಡು. ಬೊಕ್ಕ ಹೊಸ ವಸ್ತುನು ದೆತೊನ್ನ ಇಷ್ಟ ಆದುಪ್ಪುಂಡು. ಐನೆರ್ದವರ ಈ ಸಮಯದ ಈ ಎಲ್ಲಿ ಐನ ಹೊಸ ಸಂಸಾರ ಉಂಡು. ಸಂಸಾರಲ ಹೊಸತು ಅಂಚನೆ ಸಂಸ್ಕಾರಲ ಹೊಸತಾದುಂಡು. ಐನೆರ್ದವರ ಪ್ರಪಂಚದಕುಲು ಹೊಸ ವರ್ಷನು ಮಸ್ತ್ ವಿಭ್ರಂಜನೆಡ ಆಚರಣೆ ಮಲ್ಪು. ಆಚರಣೆ ಮಲ್ಪುನೆತ ಅರ್ಥ ಆದುಂಡು ಒಲವು ಉತ್ಸಾಹಡು ಬರ್ಪುಣಿ. ಉತ್ಸಾಹ ಆದುಂಡು ಐನೆರ್ದವರ ಆಚರಣೆ ಮಲ್ಪುನ ದಿನನು ಉತ್ಸವ ಬಂದು ಪನ್ಪೆರು. ಉತ್ಸಾಹೊಡೆ ಒರೆ ಕೊರಿಯಗ್ ಶುಭಾಶಯನ್ ಕೊರ್ಪೆರು. ಅತ್ತುಂಡ ಗ್ರೀಟಿಂಗ್ಸ್ ಕೊರ್ಪೆರು. ನಿಕುಲು ಬ್ರಾಹ್ಮಣ ಆತ್ಮಗಾದು ಪ್ರತಿ ದಿನಲ ಉತ್ಸಾಹ ಆದುಂಡು. ಸದಾ ಉತ್ಸವ ಪಂಡ ಒಲವು ಉತ್ಸಾಹಡು ಉಪ್ಪುನಿ. ಇಂದುವೇ ಬ್ರಾಹ್ಮಣ ಜೀವನವಾದುಂಡು. ಪ್ರಪಂಚದಕ್ಲನ ರೀತಿದ ಅನುಸಾರ ವಿಶೇಷ ದಿನನ ಆಚರಣೆ ಮಲ್ಪರು. ಇನಿ ಆಚರಣೆ ಮಲ್ಪರೆಗಾದು ಒಟ್ಟಿಗೆ ಸೇರಿದರತ್ತೆ. ಆಂಡ ನಿಕಲ್ನ ಹೊಸ ಯುಗ ಹೊಸ ಜೀವನದ ಒಲವು ಉತ್ಸಾಹ ಸದಾಕಾಲಲಪ್ಪುಂಡು. ಒಂಜನೆ ದಿನಾಂಕವೈನ ಕೂಡಲೇ ಒಲವು ಉತ್ಸಾಹ ಸಮಾಪ್ತಿಯಾಪುಂಡು. ಒಂಜಿ ತಿಂಗುಲಾಯನ ಪಂದಿತ್ತಂಡ ಕುಡಾತು ಸಮಾಪ್ತಿಯಾದು ಬಿಡ್ಪುಂಡು. ಈ ರೀತಿಯಾರೆ ಬಲ್ಲಿ ಪ್ರತಿದಿನ ಒಲವು ಉತ್ಸಾಹ ಹೆಚ್ಚಾವುಂದುಪ್ಪುಂಡೆ ಹೊರತು ಕಡಿಮೆಯಾದುಪ್ಪುಜಿ. ಇಂಚೊಳ್ಳರತ್ತೆ ನಿಕಲ್ನ ಸ್ಥಾನಡು ಪೋಯಿನ ಬೊಕ್ಕ ಉತ್ಸಾಹ ಕಡಿಮೆಯಾದು ಬಿಡ್ಪುಂಡೆ. ಪ್ರತಿ ಗಳಿಗೆಲ ಒಲವು ಉತ್ಸಾಹ ಉಪ್ಪುನಾದುಂಡು. ದೇಪಂಡ ನಿಕುಲು ಬ್ರಾಹ್ಮಣ ಆತ್ಮದ ರಾಪುನ ಕಲೆತ ರೆಕ್ಕೆಲೆ ಒಲವು ಉತ್ಸಾಹ ಆದುಂಡು. ಈ ರೆಕ್ಕೆರ್ದು ಸದಾ ರಾವುಂದುಪ್ಪುಲೆ ಒಂಜಿ ವೇಳೆ ಕಾರ್ಯಾರ್ಥವಾದ ಕರ್ಮೋಡು ಬತ್ತುಂಡಲ ಸಹ ರಾಪುನ ಕಲೆತ ಸ್ಥಿತಿರ್ದು ಕರ್ಮಯೋಗಿ ಕರ್ಮೋಡು ಬರ್ಪರು. ಅಂಚಾಂದು ರಾಪುನ ಕಲೆತಕುಲಾದುಲ್ಲರು ಅತ್ತೆ. ರೆಕ್ಕೆಜ್ಜೆಂದು ರಾಯರೆ ಸಾಧ್ಯ ಇಜ್ಜಿ ರಾಪುನ ಕಲೆತ ಒಲವು ಉತ್ಸಾಹದ ಈ ರೆಕ್ಕೆಲು ಸದಾ ಜೊತೆ ಉಂಡು. ಇಂದು ನಿಕುಲು ಬ್ರಾಹ್ಮಣ ಆತ್ಮಗಾದು ಮಸ್ತ್ ಮಲ್ಲ ಶಕ್ತಿಯಾದುಂಡು. ನೀರಸ ಜೀವನ ಅತ್ತು ಪಂಡ ವ್ಯರ್ಥ ಜೀವನ. ಪ್ರಪಂಚದಕುಲಂತೂ ಪನ್ಪೆರು ಎಂಚಿನ ಮಲ್ಪುನಿ ಪ್ರಾಪ್ತಿ ಇಜ್ಜಿ ಬೇಜಾರಾದುಂಡು. ಅಪ್ರಾಪ್ತಿಯೇ ಉಂಡು ಬೊಕ್ಕ ನಿಕುಲ್ದಾದೆ ಪನ್ಪರು ಒಲವು ಉತ್ಸಾಹದ ಪ್ರಾಪ್ತಿ ಇತದೇ ಉಂಡು. ಏಪಲ ಹೃದಯ ವಿಧೀರ್ಣಯರ ಸಾಧ್ಯ ಇಜ್ಜಿ ಸದಾ ದಿಲ್ ಖುಷ್ ಎಂಚಿನ ಕಷ್ಟದ ಪಾತೆರನೆ ಉಪ್ಪಡಾಂಡ ಒಲವು ಉತ್ಸಾಹ ಕಷ್ಟನು ಸಹಜ ಮಲ್ತು ಬಿಡ್ಪುಂಡು.
ಉತ್ಸಾಹಲ ಬಿರುಗಾಳಿನ ಬಳುವಳಿಯಾದು ಮಲ್ತು ಬಿಡ್ಕೊಂಡು ಪರ್ವತನು ಸಾಸಿವೆದಾತು ಪಂಡ ಪರ್ವತನ್ಲ ದಾಸಮಿದ ಲೆಕ್ಕತ್ತು ಅಂಡ ಪಾರ್ತಿದ ಸಮಾನ ಮಲ್ತು ಬಿಡ್ಕೊಂಡು ಉತ್ಸಾಹಲ ಎಂಚಿನ ಪರೀಕ್ಷೆ ಅತ್ತನ ಸಮಸ್ಯೆಲ್ಲ ಮನೋರಂಜನೆದ ಅನುಭವ ಮಲ್ಪವನು ಆಯ್ನೆರ್ದವರ ಒಲವು ಉತ್ಸಾಹದ ಉಪ್ಪುನಂಚಿನ ಹೊಸ ಯುಗತ ಆಧಾರಮೂರ್ತಿ ಹೊಸ ಜೀವನ ಒಪ್ಪುನ ಬ್ರಾಹ್ಮಣ ಆತ್ಮ ಅದುಲ್ಲರು ನಿಕ್ಲಿನ ತೆರಿಯೊಂದರು ಇಂದಿನ ಒತ್ತೊಂದುಲ್ಲರ ಅತ್ತಕ್ಕೆ ಕೇವಲ ತೆರಿಯೊಂದುಲ್ಲರ ಎಂಚಿನ ಪನ್ಪರು ಅವಶ್ಯವಾದ ತಿರಿದೆ ಅತ್ತಂಡ ಒತ್ತೊಂದೆ ಅಂಚನೆ ಐತಲೆಕ್ಕನೆ ನಡತೊಂದುಲ್ಲೆ ಸದಾ ಈ ಉತ್ಸಾಹ ಉಪ್ಪುಂಡೆ ಕಲ್ಪದ ಸುರುಕ್ಲ ನಮನೆ ಇತ್ತೆಲ ಉಲ್ಲ ಅಂಚನೆ ಮಸ್ತು ಸರಿ ಇಂಕುಲೆ ಆಪ ಐರ್ದವರ ಅವಿನಾಶಿ ಉತ್ಸಾಹ ಅಂಡತ್ತೆ ಇತ್ತ ಅಂಚನೆ ಸದಾ ಅಂಚನೆ ಇಪ್ಪುವ ಪಂಡ ಮೂಜಿ ಕಾಲದ ಪಂಡ ಭೂತ ವರ್ತಮಾನ ಬೊಕ್ಕ ಭವಿಷ್ಯದ ಅಂಡು ಐರ್ದವರ ಅವಿನಾಶಿಯಾದುಂಡತ್ತೆ ಬಾಪ್ದಾದ ತೂವೊಂದುಲ್ಲೆರು ಅವಿನಾಶಿ ಒಲವು ಉತ್ಸಾಹ ಉಪ್ಪುನ ಆತ್ಮ ನಂಬರ್ ವಾರ್ ಉಲ್ಲೆರೆ ಅತ್ ನಂಬರ್ 1 ಉಲ್ಲೆರೆ ಏಪ ನಿಶ್ಚಯ ಬುದ್ಧಿ ವಿಜಯಲಂತೂ ಆದುಲ್ಲೆರು ಐರ್ದವರ ಅವಶ್ಯವಾದ ನಂಬರ್ 1 ಆದುಪ್ಪು ಇರತ್ತೆ ನಂಬರ್ ವಾರ್ ಆದುಪ್ಪುಜಿ ಐರ್ದವರ ಸದಾ ನವ ಜೀವನದ ಅದನ್ನ ಹೊಸ ಜೀವನದ ಈ ಉತ್ಸಾಹಡು ರಾವೊಂದು ಸಾಗಲೆ ದೇಪಂಡ ನಿಕುಲು ಆಧಾರ ಮೂರ್ತಿ ಆದುಲ್ಲರು ಕೇವಲ ತಮ್ಮ ಜೀವನಗಾದು ಆಧಾರತ್ತು ಆಂಡ ವಿಶ್ವದ ಸರ್ವ ಆತ್ಮದ ಆಧಾರ ಮೂರ್ತಿ ಆದುಲ್ಲರು ತಮ್ಮ ವಿಶ್ವ ಅದನ್ನು ತಮ್ಮ ಶ್ರೇಷ್ಠ ವೃತ್ತಿರ್ದು ವಿಶ್ವದ ವಾತಾವರಣ ಪರಿವರ್ತನೆ ಅವನುಂಡು ತಮ್ಮ ಪವಿತ್ರ ದೃಷ್ಟಿರ್ದು ವಿಶ್ವದ ಆತ್ಮರು ಅಂಚನೆ ಪ್ರಕೃತಿ ರಡ್ಡುಲ ಪವಿತ್ರವನುಂಡು ತಮ್ಮ ದೃಷ್ಟಿರ್ದು ಸೃಷ್ಟಿಯ ಬದಲಾವೊಂದುಂಡು ತಮ್ಮ ಶ್ರೇಷ್ಠ ಕರ್ಮದ್ದು ಶ್ರೇಷ್ಠಾಚಾರಿ ಪ್ರಪಂಚವೊಂದುಂಡು ಐದವರ ಏತೊಂಜಿ ಜವಾಬ್ದಾರರಾದುಲ್ಲರು ವಿಶ್ವದ ಜವಾಬ್ದಾರಿದ ಕಿರೀಟನು ಧಾರಣೆ ಮಲ್ತೊಂದುಲ್ಲರತ್ತೆ ಅತ್ತು ಕೆಲವೊಂದು ಸರಿ ಪುದೆ ಆಪುಂಡೆ ಪಂಡ ಜಪ್ಡದು ಬಿಡ್ಪಾರ ಎಂಚಿನ ಮಲ್ಪರು ಏರು ಡಬಲ್ ಲೈಟ್ ಆದುಪ್ಪೇರೋ ಅಕ್ಲಿಗೆ ಈ ಜವಾಬ್ದಾರಿದ ಕಿರೀಟ ಸದಾ ಹಗುರತದ ಅನುಭವ ಆಪನು ಪುದೆ ಅದು ಪೂಜೆ ಈ ಸಮಯದ ಕಿರೀಟಧಾರಿ ಭವಿಷ್ಯದ ಕಿರೀಟಧಾರಿಯಾದುಪ್ಪೇರು ಐದವರ ಹೊಸ ವರ್ಷರು ಎಂಚಿನ ಮಲ್ಪರು ಅವ್ಯಕ್ತ ವರ್ಷನು ಆಚರಣೆ ಮಲ್ಪಲೆ ಪಂಡ ಪರಿಸ್ಥೆಯದು ಬಿಡ್ತಾರ ಅತ್ತೆ ಇತ್ತೆ ಆವಡ ಆಪುಂಡೆ ಪರಿಸ್ಥೆದಾದ ಮಲ್ಪುಂಡು ಅವ್ಯಕ್ತದ ಅರ್ಥನೇ ಪರಿಸ್ಥೆ ಪಣದ ಅದುಂಡು ವರ್ಷಲ ಪೂರ್ಣಾಂಡು ಪಂಡಿತನ ಪರಿಸ್ಥೆ ಅದುಂಡತ್ತೆ ಅತ್ತು ಇಜ್ಜೆ ಅವ್ಯಕ್ತ ವರ್ಷನು ನಲ್ಲ ಹೆಚ್ಚ ಸಮಯ ಮಲ್ಪುನೆ 2 ವರ್ಷ ಅದು ಮಲ್ಪುನೆ ಇತ್ತೆ ನಲ್ಲ ಬುದ್ಧಿ ಪಡೆಯೋಡಾಪುಂಡತ್ತೆ ಅವ್ಯಕ್ತ ವರ್ಷನ ಆಚರಣೆ ಮಲ್ತಿದರು ಇತ್ತೆ ಪರಿಸ್ಥೆ ಅದು ಇಂಚಿನ ಮಲ್ಪರು ಸದಾ ಪ್ರತಿನಿತ್ಯ ಪ್ರತಿ ಸಮಯಡು ಮಹಾದಾನಿ ಬೊಕ್ಕ ವರದಾನಿ ಆವಡಾಪುಂಡು ಅಂಚಂದು ಈ ವರ್ಷ ಮಹಾದಾನಿ ವರದಾನಿ ವರ್ಷವಾದ ಆಚರಣೆ ಮಲ್ಪುಲಿ ಸಂಬಂಧ ಸಂಪರ್ಕಡು ಏರು ಮಾತೆರ್ಲ ಬರ್ಪೇರು ಅಕ್ಲಿಗೆ ಮಹಾದಾನಿ ಅದು ಒವ್ವಾಂಡಲೊಂಜಿ ಶಕ್ತಿ ಜ್ಞಾನದ ಗುಣದಾನ ಮಲ್ಪೊಡೆ ಆಪುಂಡು ಮೂಜಿ ಖಜಾನೆಲು ಏತೊಂಜಿ ಸಂಪನ್ನವಾದ ಬಿಡ್ತುಂಡು ಜ್ಞಾನದ ಖಜಾನೆಲ ಸಂಪನ್ನ ಆದುಂಡೆ ಅತ್ತು ಒಂತೆ ಕಡಿಮೆ ಉಂಡೆ ಮಾಸ್ಟರ್ ಜ್ಞಾನಪೂರ್ಣರ ಆದುಲ್ಲರತ್ತೆ ಆಯ್ದವರ ಜ್ಞಾನದ ಖಜಾನೆಲ ಉಂಡು ಶಕ್ತಿದ ಖಜಾನೆಲ ಉಂಡು ಅಂಚನೆ ಗುಣದ ಖಜಾನೆಲ ಉಂಡು ಮೂಜೆಟ್ಲ ಸಂಪನ್ನ ಆದುಲ್ಲರ ಅತ್ತು ಒಂಜೆಟ್ಟು ಸಂಪನ್ನಾದು ನಾನೊಂಜೆಟ್ಟು ಆದಿಜ್ಜರೆ ವರ್ತಮಾನ ಸಮಯಡು ಆತ್ಮಗು ಮೂಜೆತ ಅವಶ್ಯಕತೆಲ ಮಸ್ತುಂಡು ಇಡೀ ದಿನೊಟ್ಟು ಎಂಚಿನಾಂಡಲೊಂಜಿ ಜ್ಞಾನ ದಾನ ಅಂಡಲ ಮಲ್ಪುಲೆ ಶಕ್ತಿದ ಅತ್ತನ ಗುಣದ ದಾನ ಕೊರಡೆ ಆಪುಂಡು ಮಹಾದಾನಿ ಆತ್ಮದ ಒವ್ವಾಂಡಲ ದಿನ ದಾನ ಕೊರಂದೆ ಉಪ್ಪುನನೇ ಇಜ್ಜಿ ಇಂಚಲ ಆಯರಬಲ್ಲಿ ವರ್ಷ ಪೂರ್ಣಾಂಡು ಬೊಕ್ಕ ಎಂಕ್ಲಿಗೆ ಅವಕಾಶನೇ ತಿಕ್ಕಿಜಿ ಪಂದು ಪಂಡ್ರೆ ಬಲ್ಲಿ ಅವಕಾಶ ಪಡೆಪುನ ನಿಕಲ್ನ ಮಿತ್ತ ಆಧಾರಿತವಾದುಂಡೆ ಅತ್ತು ಅವಕಾಶ ಕೊರ್ಪುನಕುಲು ಕೊರ್ನಗ ದೆತನುವರ ಅತ್ತು ಸ್ವಯಂ ನಿಕುಲೆ ಅವಕಾಶನು ಕಲ್ಪನೆ ಮಲ್ತೊಂದು ಬರ್ಪರೆ ಅತ್ತಂಡ ಒವ್ವಾಂಡಲ ಅವಕಾಶ ಕೊರಿ 2 ದೆತೊಣ್ಣಿ ಬರ್ಪುಂಡೆ ಏರಾಂಡಲ ಅವಕಾಶ ಕೊರಂದೆತ್ತಂಡ ಇಂಚಿನ ಮಲ್ಪರು ತೂವೊಂದು ಚಿಂತೆ ಮಲ್ತೊಂದುಪ್ಪರ ಇಡೀ ದಿನೊಟ್ಟು ಭಲೆ ಬ್ರಾಹ್ಮಣ ಆತ್ಮ ಅದುಪ್ಪರು ಅತ್ತಂಡ ಅಜ್ಞಾನಿ ಆತ್ಮದ ಸಂಬಂಧ ಸಂಪರ್ಕಡು ಬರ್ಪರತ್ತೆ ಅಪಗ ದಾದಾಂಡಲೊಂಜಿ ದಾನ ಅರ್ಥಂಡ ಸಹಯೋಗ ಕೊರ್ಲೆ ದಾನ ಶಬ್ದದ ಆತ್ಮಿಕ ಅರ್ಥನೆ ಸಹಯೋಗ ಕೊರ್ಪನಾದುಂಡು ಐತಮೆತ್ತು ಪ್ರತಿದಿನ ಮಹಾದಾನಿ ಅತ್ತಂಡ ವರದಾನಿ ಆದು ವರದಾನನು ಎಂಚ ಕೊರ್ಪರು ವರದಾನ ಕೊರ್ಪುನ ವಿಧಿದಾದುಂಡು
ತಮ್ಮ ಜಡ ಚಿತ್ರವಂತೂ ಇತ್ತೆ ಮುಟ್ಟಲ ವರದಾನ ಕೊರನುಂಡು ಐದವರ ಐತ ವಿಧಿದಾದುಂಡು ಅತ್ತಂಡ ಐತ ವಿಧಿಯಾದುಂಡು ಒವ್ವೇ ಆತ್ಮ ತಮ್ಮ ಸಂಬಂಧ ಸಂಪರ್ಕ ಬರ್ಪೇರು ಪಂದಿತ್ತಂಡ ತಮ್ಮ ಸ್ಥಿತಿದ ವಾಯುಮಂಡಲದ ಮೂಲಕ ಅಂಚನೆ ತಮ್ಮ ವೃತ್ತಿದ ಪ್ರಕಂಪನದ ಮೂಲಕ ಅಕಲಿಗೆ ಸಹಯೋಗ ಕೊರ್ಪುನನೆ ವರದಾನ ಕೊರ್ಪುನದುಂಡು. ಎಂಚಿನ ಆತ್ಮನೇ ಆವಡು ಗ್ಲಾನಿ ಮಲ್ಪುನ ಆತ್ಮ ಆವಡು ಅತ್ತನ ನಿಂದನೆ ಮಲ್ಪುನಕಲೇ ಆವಡು ಅಂಡ ತಮ್ಮ ಶುಭ ಭಾವನೆ ಶುಭ ಕಾಮನೆದ ಮೂಲಕ ವೃತ್ತಿ ಸ್ಥಿತಿದ ಮೂಲಕ ಆ ಆತ್ಮಗಳ ಗುಣದಾನ ಅತ್ತನ ಸಹನಶೀಲತೆಯ ಶಕ್ತಿದ ವರದಾನ ಕೊರ್ಲೆ. ಒಂಜಿ ವೇಳೆ ಏರೆ ಕ್ರೋಧಾಗ್ನಿಡು ಪೊತ್ತೊಂದು ಪುನಕುಲೆ ತಮ್ಮ ಎದುರುಡು ಬತ್ತುಂಡೆಲ ಸಹ ಸೂಟು ಎಣ್ಣೆ ಪಾಡುವರ ಅತ್ತು ನೀರನ್ನು ಪಾಡುವರತ್ತೆ ಅತ್ತು ಒಂತೆ ಎಣ್ಣೆನು ಪಾಡ್ದು ಬಿಡ್ಪಾರ. ಒಂಜಿ ವೇಳೆ ಕ್ರೋಧಿನ ಎದುರು ತಮ್ಮ ಬಾಯ್ದು ಕೋಪ ಮಲ್ಪುಜರು ಬಾಯ್ದಂತೂ ಶಾಂತವಾದುಪ್ಪರು ಅಂಡ ಕಣ್ಣಿರ್ದು ಚಹರಿರ್ದು ಕ್ರೋಧದ ಭಾವನೆನು ದೀಪರ ಪಂದಿತ್ತಂಡಲ ಎಣ್ಣೆನು ಪಾಡ್ಲೆ ಕಾಪುಂಡತ್ತೆ. ಕ್ರೋಧಿ ಅತನ ಕೋಪಿಷ್ಟಿ ಪರವಶಾದುರ್ಲೆ ದಯಶೀಲತ ಜಲದ ಅತನ ನೀರ್ದ ಮೂಲಕ ವರದಾನ ಕೊರ್ಪುನಂಚಿನ ವರದಾನಿ ಅದುಲ್ಲರ ಅತ್ತಂಡ ವಾ ಸಮಯಡು ಅವಶ್ಯಕತೆ ಉಂಡು ಆ ಸಮಯಡು ಸಹನ ಶಕ್ತಿದ ಬಾನನು ಉಪಯೋಗ ಮಲ್ಪುಜರೆ. ಒಂಜಿ ವೇಳೆ ಸಮಯಡು ಒವ್ವೇ ಅಮೂಲ್ಯವಾಯಿನ ವಸ್ತು ಕಾರ್ಯಡು ಉಪಯೋಗ ಆವಂದೆತ್ತಂಡ ಐನ ಅಮೂಲ್ಯ ಪಂದು ಪನ್ಪೆರೆ. ಅಮೂಲ್ಯ ಪಂಡ ಸಮಯಡು ಅಮೂಲ್ಯವಾಯಿನ ಕಾರ್ಯನು ಉಪಯೋಗ ಮಲ್ಪುನಿ ಐರ್ದವರ ಈ ವರ್ಷಡು ಎಂಚಿನ ಮಲ್ಪರು. ಮಹಾದಾನಿ ವರದಾನಿ ಆಲೆ ಚೈತನ್ಯಡು ಸಂಸ್ಕಾರನು ಜಿಂಜ ಒಂದುಲ್ಲರಿಂದಿತ್ತಂಡ ಜಡಚಿತ್ರದ ಮೂಲಕಲ ವರದಾನಿ ಮೂರ್ತಿ ಆದುಪ್ಪರು. ಸಂಸ್ಕಾರವಂತೂ ಇತ್ತೆ ಜಿಂಜ ಒಡತ್ತೆ ಅತ್ತುವ ಸಮಯಡು ಮೂರ್ತಿ ಆದುಪ್ಪರು ಆ ಸಮಯಡು ಜಿಂಜ ಒಂದುಲ್ಲರೆ. ಮಹಾದಾನಿ ವರದಾನಿ ಮೂರ್ತಿ ಆಪುನೆಟ್ಟು ವ್ಯರ್ಥಲ ತನ್ನಾತಿಗೆ ಸಮಾಪ್ತಿಯಾದ ಉಡ್ಪುನು. ದೇಪಂಡ ಏರು ಮಹಾದಾನಿ ಆದುಲ್ಲೇರು ವರದಾನಿ ಆದುಲ್ಲೇರೋ ಆಕುಲು ಬೇತೆಕಳಿಗಳ ಕೊರ್ಪುನಂಚಿನ ದಾತ ಆದುಲ್ಲೇರು. ಐರ್ದವರ ದಾತ ಪಂಡ ಅರ್ಥನೆ ಇಂದು ಆದುಂಡು. ಸಮರ್ಥ ಇಂಚ ಆನಗನೆ ಕೊರೊಲಿ ಅಂಚಂದು ಒಲ್ಪ ಸಮರ್ಥ ಉಂಡೋ ಅಲ್ಪ ಸ್ವತವಾದೆ ವ್ಯರ್ಥ ಸಮಾಪ್ತಿಯಾದ ಉಡ್ಪುನು. ಸಮರ್ಥ ಸ್ಥಿತಿ ಆದುಂಡು ಸ್ವಿಚ್ ಆನ್ ಆಪುನಿ ಎಂಚ ಈ ಸ್ಥೂಲ ಲೈಟ್ದ ಸ್ವಿಚ್ ಆನ್ ಮಲ್ಪುನಿ ಅರ್ಥಾತ್ ಅಂಧಕಾರನು ಸಮಾಪ್ತಿ ಮಲ್ಪುನಿ ಆದುಂಡು. ಅವೇ ರೀತಿ ಸಮರ್ಥ ಸ್ಥಿತಿ ಪಂಡ ಸ್ವಿಚ್ ಆನ್ ಮಲ್ಪುನಿ ಅಂಚಂದು ಸ್ವಿಚ್ ಸರಿಯಾದುಂಡತ್ತೆ ಅತ್ತು ಕೆಲವೊಂದ್ಸರಿ ಸರಿಯಾದುಪ್ಪುಂಡೆ ಕೆಲವೊಂದ್ಸರಿ ಸಡಿಲವಾದುಪ್ಪುಂಡು ಅತ್ತು ಫ್ಯೂಸ್ ಪಿದರ್ದು ಪೋಪುಂಡು ಆನ್ ಮಲ್ಪುನಂತೂ ಬರ್ಪುಂಡತ್ತೆ. ಇತ್ತೆತ್ತಂತೂ ಎಲ್ಲಿಲ್ಲೇ ಜೋಕುಲು ಸಹ ಸ್ವಿಚ್ ಆನ್ ಮಲ್ಪುನಿಟ್ಟು ಬುದ್ಧಿವಂತರಾದುಲ್ಲಿರು. ಟಿವಿದ ಸ್ವಿಚ್ ಆನ್ ಮಲ್ತು ಬಿಡ್ಪಿರತ್ತೆ. ಸ್ವಿಚ್ ಆನ್ ಆಪುನೇರ್ದವರ ಒಂಜೊಂಜಿ ವ್ಯರ್ಥ ಸಂಕಲ್ಪನು ಸಮಾಪ್ತಿ ಮಲ್ಪನ ಪರಿಶ್ರಮದ್ದು ಮುಕ್ತ ಆದು ಬಿಡ್ಪಾರು. ಅವ್ಯಕ್ತ ಪರಿಸ್ಥಿತಿದ ಶ್ರೇಷ್ಠ ಕಾರ್ಯನೇ ಇಂದು ಆದುಂಡು ಬೊಕದಾದ ಪೊಸಾತ್ ಮಲ್ಪರು. ಅವ್ಯಕ್ತ ವರ್ಷಡು ತಮ್ಮ ಚಾರ್ಟ್ ದಿವಂದುಲ್ಲರ ಅತ್ತು ಕೆಲವೊಂದ್ಸರಿ ದೀದು ಕೆಲವೊಂದ್ಸರಿ ದಿವಂದಿಪ್ಪರ. ಕೆಲವೊಂದ್ಸರಿಗೂ ದೀಪುನಕುಲೆ ಅತ್ತಂಡ ಸದಾಕಾಲದಕುಲೆ ಕೆಲವೊಂದ್ಸರಿಗೂ ಉಪ್ಪುನಕುಲು ಹೆಚ್ಚಾದುಲ್ಲೇರು. ಈ ಹೊಸ ವರ್ಷಡು ಹೊಸ ಚಾರ್ಟನ್ ದೀಲೆ ಎಂಚಿನ ಆದುಪ್ಪರು ಅತ್ತಂಡ ಎಂಚಿನ ದೀಪರು 4 ವಿಷಯಲಂತೂ ಮಸ್ತ್ ಎಡ್ಡೆ ತೆರಿ ಒಂದಾರು. ಈ ವರ್ಷಡು ಇಂದುವೇ ಚಾರ್ಟ್ ದೀಲೆ 4 ವಿಷಯಡು ಜ್ಞಾನೊಪ್ಪು ಅತ್ತಂಡ ಯೋಗೋಡು ಧಾರಣೆಡು ಸೇವೆಡು ಪ್ರತಿಯೊಂದು ವಿಷಯಡು ಪ್ರತಿನಿತ್ಯಲ ಎಂಚಿನಾಂಡಲ ಒಂಜಿ ಪೊಸತುತನ ಕನವಡು. ಜ್ಞಾನ ಪಂಡ ಬುದ್ಧಿವಂತರಾಪುನಿ ತಿಳುವಳಿಕೆ ಕೊರ್ಪುನಿ ಬೊಕ್ಕ ಬುದ್ಧಿವಂತರಾದು ನಡಪುನಿ. ಜ್ಞಾನೊಡ್ಲ ನವೀನತೆ ಪಂಡ ನಿಕ್ಲೆಡುವ ಕೊರತೆ ಉಂಡು ಐನು ಧಾರಣೆ ಮಲ್ಪುನಗನೆ ಪೊಸತುತನ ಬರ್ಪುಂಡು. ಇಜ್ಜೆಂದೆತ್ತಂಡ ಉಪ್ಪುನ ಲೆಕ್ಕನೆ ಪಂಡು ನವೀನತೆ ಅಂಡು. ಇದೇ ರೀತಿ ಯೋಗದ ಪ್ರಯೋಗಡು ಪ್ರತಿನಿತ್ಯ ಎಂಚಿನಾಂಡಲೊಂಜಿ ಪೊಸತಾದ ಅನುಭವ ಮಲ್ಪುಲೆ. ಯೋಗಡು ಮಸ್ತ್ ಎಡ್ಡೆ ಕುಲ್ವರು ಮಸ್ತ್ ಎಡ್ಡೆ ಯೋಗ ಅಂಡು ಅಂಡ ಪೊಸತುತನ ದಾದಾದುಂಡು. ಶೇಕಡವಾರ್ ವೃದ್ಧಿ ಆಪುನನೇ ಪೊಸತು ಆದುಂಡು. ಇನಿದಾದಂಡಲ ತಮ್ಮ ಶೇಕಡವಾರು ಯೋಗಡು 50% ಉಂಡು ಎಲ್ಲ ಇಂದೆರ್ದುಲ ವೃದ್ಧಿ ಆಂಡು ಪಂಡಿತ್ತಂಡ ಪೊಸತುತನ ಆಂಡು. ಇಡೀ ತಿಂಗಳು ಐವ ಪನ್ಪುನಂಚೆ ಮಲ್ತೊಂದುಪ್ಪುನಂಚ ಆಯರ ಬಲ್ಲಿ 4 ವಿಷಯಡು ತಮ್ಮ ಪ್ರಗತಿಡು ಪೊಸತುತನ ಪಂಡ ಉನ್ನತಿಡು ಪೊಸತುತನ ವಿಧಿಡು ಪೊಸತುತನ ಪ್ರಯೋಗುಡು ಪೊಸತುತನ ಬೇತಕ್ಲಿನ ಸಹಯೋಗಿ ಮಲ್ಪುನೆಟ್ಟವಡು ಅತ್ತಂಡ ಶೇಕಡವಾರು ವೃದ್ಧಿ ಆಪುನೆಟ್ಟು
ಪೊಸತುತನ ಏರೆಗೆ ದುಃಖ ಕೊರಡು ಕ್ರೋಧ ಮಲ್ಪೊಡಾಂಡು ಇಂದು ಅಂತೂ ಸಾಧಾರಣ ಚಾರ್ಟಾಂಡು ಇಂದೆನ್ನಂತೂ ತಮ್ಮ ರಾಯಲ್ ಪ್ರಜೆಕುಲ್ಲ ಮಲ್ಪೇರು ನಿಕುಲು ರಾಯಲ್ ಪ್ರಜೆಕುಲಾದುಲ್ಲರ ಅತ್ತು ರಾಜೇರೆ ಅಂಚಂದು ಪೊಸತುತನರ್ದು ಸ್ವತವಾದೆ ತೀವ್ರ ಪುರುಷಾರ್ಥದ ಕೈತಲ್ದ ಅನುಭೂತಿಯ ಒಂದು ಪುನು ಚಾರ್ಟ್ ಎಂಚಿನ ದೀವೋಡು ಪಂದು ತಿರಿಂಡೆ ಬೊಕ್ಕ ಪ್ರತಿನಿತ್ಯ ಕಡಪುಡ್ರೆ ಬಲ್ಲಿ ದಯಪಂಡ ಕೆಲಸ ಹೆಚ್ಚಾದ ಬುಡ್ಪುಂಡು ಐನಿರ್ದವರ ಮೂಜಿ ತಿಂಗೊಳ್ಗೂ ಒಂದ್ಸರಿ ಕಡಪುಡ್ಲಿ ಈ ವರ್ಷ ಅಂತೂ ನಿಕುಲು ಉಳಿತಾಯಲ ಮಲ್ಪೋಡಾಪುನತ್ತೆ ಈ ವರ್ಷ ವಿಶೇಷ ಉಳಿತಾಯದ ವರ್ಷ ಆದುಂಡು ಒರಿಯನ ಪುದರ್ಡು ಅಂಚೆನೆ ಎಕಾನಮಿ ಮಲ್ಪುನ ವರ್ಷವಾದುಂಡು ಸರೋವರದ ಪಂಡ ಜ್ಞಾನ ಸರೋವರದ ನಿರ್ಮಾಣ ಮಲ್ತೊಂದುಲ್ಲರು ಐನಿರ್ದವರ ಮಾತೆರಡಲ ಉಳಿತಾಯ ಮಲ್ಪೊಡು ಮಾತ ಖಜಾನೆಡ್ಲ ಸಮಯಡು ಸಂಕಲ್ಪೊಡ್ಲ ಸಂಪತ್ತಿಡ್ಲ ಮಾತೆಟ್ಲ ಉಳಿತಾಯ ಮಲ್ಪುಲೆ ಇಂದೇಕಾದು ಪ್ರತಿ ಮೂಜಿ ತಿಂಗೊಳ್ಳ ನಿಕುಲೆ ಸಾಕ್ಷಿ ಅದು ಚಾರ್ಟ್ ಪರಿಶೀಲನೆ ಮಲ್ತೊಂದು ಎಲ್ಲಿ ಅದು ಸಮಾಚಾರನ ಕೊರ್ಲೆ ಪ್ರತಿ ಮೂಜಿ ತಿಂಗೊಳ್ಡು ತೂವೊಂದುಪ್ಪುಲೆ ಪ್ರಗತಿಯಾದುಲ್ಲೆನೆ ಅತ್ತು ಎಂಚೊಳ್ಳೆ ಅಂಚೆನೆ ಉಲ್ಲೆನ ಬೂರುನ ಕಲೆಟಂತೂ ಪಾಯರಬಲ್ಲಿ ಅಂಡ ಎಂಚೊಲ್ಲೆನ ಅಂಚೆನೆ ಉಪ್ಪೆರಬಲ್ಲಿ ಪುರುಷಾರ್ಥಡು ಮಧ್ಯಮ ತಕಲಾದು ಪೆರಬಲ್ಲಿ ಯಾನಂತೂ ಇಚ್ಛೆ ಮಲ್ತೊಂದಿತ್ತೆ ಆಂಡ ಎಂಚಿನ ಮಲ್ಪುನಿ ಪಂದು ಪಂಡ್ರೆ ಎಂಚೆಂಚಿನ ಪಂಡ್ರಲ ಬಲ್ಲಿ ಬ್ರಾಹ್ಮಣರ್ನ ಈ ಭಾಷೆ ಉಂಡು ಯಾನ್ ಎಂಚಿನ ಮಲ್ಪಡು ಇಂಚ ಮಲ್ಪುನನೆ ಅಂಡ ಬೇತಕ್ಲೆಗ್ಲ ಇಂಚ ಮಲ್ಪುಲೆ ಪಂದು ಸಹಯೋಗ ಕೊರ್ಲೆ ಎಂಚಿನ ಚಾರ್ಟ್ ದಿವೋಡು ಪನ್ಪುನ ತೆರಿಂಡೆ ಏರಿ ಎಂಚೆಂಚಿನ ಮಲ್ಪೇರು ಪನ್ಪುನೆನು ಇತ್ತೆ ತೂಪ ಬಾಪ್ತಾದ ಸ್ನೇಹದ ಕಾರಣ ಪುದರ್ನ ಅನೌನ್ಸ್ ಮಲ್ಪುಜೇರು ಏರು ಎಂಚೆಂಚಿನ ಮಲ್ಪೇರು ಪಂದು ಗೊತ್ತುಂಡತ್ತೆ ಇತ್ತೆತ್ತೆ ಟಿವಿದ ಫ್ಯಾಷನ್ ಉಂಡು ಬಾಪ್ತಾದನ ಕೈತಲ್ಲ ಟಿವಿ ಉಂಡು ಬಾಪ್ತಾದಾಗ ತೆರಿದನು ಪಿರವದ ವರ್ಷಡು ವಾ ಕಾರ್ಯನು ಮಲ್ತೆರು ಐನು ಏರೇತು ಮಲ್ತೆರು ಹಾಫ್ ಕಾಸ್ಟ್ ಏತುಳ್ಳಿರು ಫುಲ್ ಕಾಸ್ಟ್ ಏತುಳ್ಳಿರು ಪನ್ಪುನೇನು ಅನೌನ್ಸ್ ಮಲ್ಪುನೆ ಐದವರ ನಿಕ್ಲಿಗಾದಲ ಅಂಚನೆ ಮಾತೆರೆಗಾದಲ ಈ ವರ್ಷ ಮಹಾದಾನಿ ವರದಾನಿ ಮೂರ್ತಿಯಾದುಲ್ಲರು ಅಂಚನೆ ಪ್ರತಿನಿತ್ಯ ದಾದಾಂದ್ರಲೊಂಜಿ ಪೊಸತುತನ ಪಂಡ ಅವಶ್ಯವಾದ ಪ್ರಗತಿಪ್ಪಡು ಇಂದು ಸ್ವಯಂದ ಪುರುಷಾರ್ಥದ ಬಗ್ಗೆ ತೆರಿಪೋಡಾನು ಸೇವೆಡಿ ಎಂಚಿನ ಮಲ್ಪರು ಸೇವೆಡ್ಲ ಪೊಸತುತನ ಉಪ್ಪೊಡತ್ತೆ ಮೇಳಂತೂ ಮಸ್ತ್ ಮಲ್ತರು ಪ್ರದರ್ಶನಿ ಅಂತೂ ಎನಿಕೆ ಹೆಜ್ಜೆಂದಿನಾತು ಪಂಡ ಲೆಕ್ಕ ಹೆಜ್ಜೆಂದಿನಾತು ಮಲ್ತದಾರು ಸಮ್ಮೇಳನ ಸೆಮಿನಾರ್ ಮಸ್ತ್ ಮಲ್ತದಾರು ಇತ್ತೆ ಧ್ವನಿ ಮೊಳಗುಣಂಚಿನ ಮೈಕ್ ಆತ್ಮ ಅಂತೂ ತಯಾರು ಮಲ್ಪೊಡೆ ಆಪುಂಡು ಆಂಡ ಐತ ವಿಧಿದಾದುಂಡು ಇಂದಿನ ಸುರುಕೆ ತೆರಿಪದ ಆಂಡ ಕಡಿಮೆ ಮಲ್ತದಾರು ಸೇವೆದ ಫಲಿತಾಂಶಡು ತೂತ ಮಸ್ತ್ ನಿಮಿತ್ತಾಪನ ಆತ್ಮನು ಕೈತ್ತಲು ಕಣಪನ ಸುರುಕು ಏರು ನಾಯಕ ಆದುಲ್ಲೇರು ಮಲ್ಲ ಇಂಡಸ್ಟ್ರಿಯಲಿಸ್ಟ್ ಆದುಪ್ಪು ಅತ್ತಂಡ ಮಲ್ಲ ಆಫೀಸರ್ ಆದುಪ್ಪು ಅಂಡ ಅಕ್ಲೆನ ಕೈತಲ್ ಕನಪನ ಸಾಧನವಾದುಂಡು ಅಕ್ಲನ ಸೆಕ್ರೆಟರಿನು ಮಸ್ತ್ ಎಡ್ಡೆ ಕೈತಲ್ಗೆ ಕನವಡಪುಂಡು ನಿಕುಲು ಮಲ್ಲಕಲಗಾದು ಸಮಯನು ಕೊರ್ಪರು ಅಕುಲು ಎಡ್ಡೆಂಡು ಪಂಡು ಬೊಕ್ಕ ಜೆತು ಬಿಡ್ಪೇರು ಅಕ್ಲೆನು ಕುಡ ಜಾಗೃತ ಮಲ್ಪೊಡಾಪುಂಡು ಇಂದೆಕ್ಕಾದು ಈತ್ ಸಮಯ ಅಂತೂ ದಿಕ್ಕುಜಿ ಅಕುಲ್ಲ ಕೊರ್ಪುಜೇರು ನಿಕುಲ್ಲ ಪಾಯರೆಗೆ ಆಪುಜಿ ಐನೆಡ್ದವರ ಏರು ಸೆಕ್ರೆಟರಿ ಆದುಪ್ಪರೋ ಅಕುಲ್ಲ ಬದಲಾಪುನನೇ ಇಜ್ಜಿ ಗಣ್ಯರಂತೂ ಬದಲಾದು ಬಿಡ್ಪೇರು ಇನಿ ಓರಿ ಮಂತ್ರಿದ ಸೇವೆ ಮಲ್ಪರು ಕುಡ ಎಲ್ಲೆ ಅಕುಲು ಪ್ರಜೆಯಾದು ಬಿಡ್ಪೇರು ಸೆಕ್ರೆಟರಿ ಮಸ್ತ್ ಸಹಯೋಗಿ ಆದುಪ್ಪೇರು ಐನೆಡ್ದವರ ಒವ್ವೆ ವರ್ಗದ ಸೇವೆಡಿ ವರ್ಷ ವಿಶೇಷವಾದ ಸೆಕ್ರೆಟರಿ ಮ್ಯಾನೇಜರ್ ಅತ್ತಂಡ ಪ್ರೈವೇಟ್ ಅಸಿಸ್ಟೆಂಟ್ ಏರ್ ಮಾತ್ರ ಶಕ್ತಿಶಾಲಿ ಆದುಲ್ಲೇರು ಗಣ್ಯರ್ನ ಕೈತಲುಲ್ಲೇರು ಆಕಲ್ನ ಸೇವೆಯನ್ನು ವಿಶೇಷವಾದ ಮಲ್ಪಲೆ ನನಂಜಿ ಪಾತೆರ ದುಂಬೆ ಸೂಚನೆ ಕೊರದಿತ್ತೆ ವರ್ತಮಾನ ಸಮಯ ಕಡಿಮೆ ಖರ್ಚಿಡು ಪುದರು ಪ್ರಸಿದ್ಧವಾಡು ಐತ ವಿಧಿಯಾದುಂಡು ಎಲ್ಲಿಯ ಅತ್ತಂಡ ಮಲ್ಲಾಪನ ಓ ಮಾತ ಸಂಸ್ಥೆಯಲ್ಲುಂಡು ಅಸೋಸಿಯೇಷನ್ ಉಂಡು ಅಕಲ್ನೊಟ್ಟಿಗೆ ಸಂಬಂಧ ಸಂಪರ್ಕನೋದಿಲೆ ತಯಾರುಪ್ಪುನ ವೇದಿಕೆಡು ಪುದರು ಪ್ರಸಿದ್ಧ ಮಲ್ಪುಲೆ ಕಡಿಮೆ ಖರ್ಚಿಡು ಪುದರು ಪ್ರಸಿದ್ಧವಾಡು ಮಲ್ಪರು ಅಂಡ ತೀವ್ರಗತಿರ್ದು ಮಲ್ಪುಲೆ ಪ್ರತಿಯೊಂದು ದೇಶಡು ಅತ್ತಂಡ ಪ್ರತಿಯೊಂದು ಹಳ್ಳಿಡ್ಲ ಅತ್ತಂಡ ಪ್ರತಿಯೊಂದು ಜಿಲ್ಲೆಡ್ಲ ವಾ ಅಸೋಸಿಯೇಷನ್ ಉಂಡೋ ಅತ್ತಂಡ ಮಸ್ತ್ ವರ್ಗದ ಕಾರ್ಯವನ್ನು ಮಲ್ಪನಾಕ್ಲುಲ್ಲೇರು ಸಮ್ಮೇಳನನು ಮಲ್ಪನಾಕ್ಲುಲ್ಲೇರು ಅತ್ತಂಡ ಮಲ್ಪೆರೋ ಅಲ್ಪ ತಯಾರುಪ್ಪುನ ವೇದಿಕೆಡು ಸಂದೇಶ ಕೊರ್ಲಿ ಐದು ಸಮಯ ಅಂಚೆನೆ ಪರಿಶ್ರಮ ರಡ್ಡು ಉಳಿತಾಯ ಆದುಪ್ಪುಂಡು ಇತ್ತೆ ಇಂದೇನು ತೀವ್ರಗತಿಡು ಮಲ್ಪುಲೆ ವಾ ದೇಶ ಅತ್ತಂಡ ವಾ ಸ್ಥಾನೋಡು ನಿಮಿತ್ತ ಆದುಲ್ಲರು ಆ ಸ್ಥಾನನು ಒವ್ವೆ ಸಂಸ್ಥೆಡ್ಲ ವಂಚಿತ ಆದುಪ್ಪೆರ ಬಲ್ಲಿ ಪನ್ಪುನ ಪರಿಶೀಲನೆ ಮಲ್ಪುಲೆ ದಯಪಂಡ
ವರ್ತಮಾನ ಸಮಯಡು ವಾಯುಮಂಡಲದ ಪರಿವರ್ತನೆ ಆದು ಬುಡ್ಪುಂಡು. ಇತ್ತೆ ಪೂಡಿಗೆ ಕಡಿಮೆ ಉಂಡು, ಸ್ನೇಹ ಹೆಚ್ಚಾದುಂಡು, ಎಡ್ಡೆ ಉಂಡು ಪಂಡು ಒತ್ತೊನೂರು. ಎಡ್ಡೆ ಅಪುಜೀರು ಅಂಡ ಎಡ್ಡೆ ಪಂದು ಒತ್ತೊನೂರು ಆಯ್ನೆಡ್ದವರ ಈ 2 ಪ್ರಕಾರದ ಸೇವೆಡು ಒತ್ತು ಕೊರ್ಪರಂದಿತ್ತಂಡ ಸಹಜವಾದ ನಾಯಕರು ತಯಾರಾದು ಬಿಟ್ಪೇರು. ಹೊಸ ವರ್ಷನು ಶುರು ಮಲ್ತಂದುಲ್ಲರಂದಿತ್ತಂಡ ಹೊಸ ವಿಧಿ ಅಂಚನೆ ವಿಧಾನಲ ಉಪ್ಪೊಡತ್ತೆ. ಈ ಹೊಸ ವರ್ಷದ ಅಮೃತ ವೇಳೆಡು ಸದಾ ಈ ಸ್ಲೋಗನ್ ಇಮರ್ಜ್ ಮಲ್ತೊಂದುಪ್ಪುಲೆ. ಸದಾ ಒಲವು ಉತ್ಸಾಹ ರಾವುಡು ಪಂಡ ಸದಾ ಒಲವು ಉತ್ಸಾಹಡು ರಾವೊಂದುಪ್ಪೋಡು. ಅಂಚನೆ ಬೇತಕ್ಲೇನು ರಾಪೋಡು. ಮಧ್ಯಡು ಇಂದೆತ್ತ ಪರಿಶೀಲನೆ ಮಲ್ಪೋಡು. ಐನು ಅಮೃತ ವೇಳೆ ಪರಿಶೀಲನೆ ಮಲ್ತಿ ಬೊಕ್ಕ ಇಡೀ ದಿನೊಟ್ಟು ಮರ್ಜಿ ಮಲ್ತು ಬಿಡೋಡು. ಬುಡ್ಪುಲೆಕ್ಕ ಆಯ್ರಬಲ್ಲಿ. ಆಯ್ದು ಬೊಕ್ಕ ರಾತ್ರಿಡ್ಲ ಚಿಂತನೆ ಮಲ್ಪುಲೆ. ಇನ್ನಿತ ದಿನ ಅಂತೂ ಇಂಚೆನೆ ಇತ್ತಂಡೆ ಪನ್ಪುಲೆಕ್ಕ ಅತ್ತು. ಮಧ್ಯಡು ಪರಿಶೀಲನೆ ಮಲ್ಪುಲೆ ಇಮರ್ಜಿ ಮಲ್ತೊನ್ಲೆ ಒಲವು ಉತ್ಸಾಹಕ್ಕೂ ಬದಲಾದು ಬೇತೆ ಒವ್ವೋ ವರ್ಗ ಅಂತೂ ಪಿದರ್ದು ಪೋಪು ಜತ್ತೆ. ರಾಪುನ ಕಲೆಕ್ ಬದಲಾದು ಬೊಕ್ಕ ಒವ್ವೋ ಕಲೆ ತನ್ನ ಕಡೆ ಆಕರ್ಷಣೆಯಾತಿ ಜತ್ತೆ. ಎಡ್ಡ ವಿಷಯ 4 ಕಡೆಟು ಪುನಃ ಹೊಸ ಜೀವನದ ಅನುಭವ ಮಲ್ಪನಂಚಿನ ಸರ್ವ ಬ್ರಾಹ್ಮಣ ಜೋಗುಲಿಗೆ ಸದಾ ಹೊಸ ಯುಗದ ಆಧಾರಮೂರ್ತಿ ಶ್ರೇಷ್ಠರಿಗೆ ಅತನ ಶ್ರೇಷ್ಠ ಆತ್ಮಗೂ ಸದಾ ಸಂಕಲ್ಪ ವಚನ ಅಂಚನೆ ಕರ್ಮದ ಮೂಲಕ ಮಹಾದಾನಿ ವರದಾನಿ ಆತ್ಮಗೂ ಸದಾ ತಮ್ಮ ಸ್ಥಿತಿತ ಮೂಲಕ ಬೇತಕನ ಪರಿಸ್ಥಿತಿಯನ್ನು ಸಹಜಗೊಳಿಸವನಂಚಿನ ಸಮರ್ಥ ಆತ್ಮಗೂ ಸದಾ ಪ್ರತಿನಿತ್ಯಲ ನಿಕಟ ಪ್ರಗತಿ ಅರ್ಥಾತ್ ನವೀನತೆದ ಅನುಭವ ಮಲ್ಪನಂಚಿನ ಕೈತಲ ಆತ್ಮಗೂ ಸದಾ ಎಕನಮಿ ಬೊಕ್ಕ ಎಕಾನಮಿ ಮಲ್ಪನಂಚಿನ ಬಾಬನ ಸಮಾನ ಕೈತಲ ಆತ್ಮಗೂ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಅಂಚನೆ ಬಾಪ್ತಾದಾಗ ಎಂಕುಲು ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಶರೀರನು ಆತ್ಮದ ಮಂದಿರ ಪಂಡು ತೆರಿದು ಐನು ಸ್ವಚ್ಛ ಮಲ್ಪನಂಚಿನ ನಂಬರ್ 1 ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮಭಾವ. ಎಂಕುಲು ಬ್ರಾಹ್ಮಣ ಆತ್ಮರು ಇಡೀ ಕಲ್ಪೊಡು ನಂಬರ್ 1 ಶ್ರೇಷ್ಠ ಆತ್ಮ ಆದುಲ್ಲ ವಜ್ರ ಸಮಾನ ಆದುಲ್ಲ. ಈ ಸ್ಮೃತಿರ್ದು ಶರೀರನು ಆತ್ಮದ ಮಂದಿರ ಪಂಡು ತೆರಿದು ಸ್ವಚ್ಛವಾದು ದಿವೋಡು. ಏತೇತು ಮೂರ್ತಿ ಶ್ರೇಷ್ಠ ಆದುಪ್ಪುಂಡು ಆತೇ ಮಂದಿರಲ ಸಹ ಶ್ರೇಷ್ಠ ಆದುಪ್ಪುಂಡು. ಆಯ್ನೆರ್ದವರ ಈ ಶರೀರ ರೂಪಿ ಮಂದಿರಗೂ ಎಂಕ್ಲು ಸೃಷ್ಟಿ ಆದುಲ್ಲ. ಈ ಟ್ರಷ್ಟಿತನ ತನಕ ಎಂಕಾದೆ ಸ್ವಚ್ಛತೆ ಅತನ ಪವಿತ್ರತೆಯನ್ನು ಕನಪುನ ಈ ವಿಧಿರ್ದು ಶರೀರನು ಪವಿತ್ರತ ಸದಾ ಆತ್ಮೀಯ ಸುಗಂಧದ ಅನುಭವ ಮಲ್ತೊಂದುಪ್ಪುಂಡು. ಸ್ಲೋಗನ್ ಆತ್ಮೀಯತೆ ಡುಪ್ಪುನ ಬ್ರತ ದೆತೊನುನನೆ ಜ್ಞಾನಿತ್ವ ಆತ್ಮಾದುಂಡು. ಅಚ್ಚ ಓಂ ಶಾಂತಿ.